ಇತ್ತೆ ನಿನ್ನ ದೇವಿ ದೋರ್ ಮಲ್ತು ಎನ್ನ ರಾಜದೂತ ಬೈಕ್ ರಿಪೇರಿ ಮಲ್ತು ಕೊರ್ಪೆಂದು ಗುಜಿರಿ ಮಾಡ್ತಾನ. ನೀನಾದ ಗುಜಿರಿ ಮಲ್ಪುನ ಪ್ಲಾನ್ ಎನ್ನ ಒಂಜಿ ಓ ಅಲ್ಲ. ಪಪ್ಪ, ಪಪ್ಪ, ಲರ್ತಿಲೆ ಪಪ್ಪ, ಪಪ್ಪ, ಲರ್ತಿಲೆ ಪಪ್ಪ. ತಾತನ ಪಕ್ಕ. ಈ ಶಿವಣ್ಣ ಒಪ್ಪಿಗೆ. ನಂದಿನಿ ಮಕ್ಕಳು ಗೊತ್ತುಂಟು. ಮಾತಾಡತೆ ಮದುವೆಗೆ ಒಳಸುಂಟತೆ. ಒಣಸುಂಡು ಕೆಲ ಬಗ್ಗೆ ಬಳಸಿ ಬಲಿ ಒಳ ಬಳಸ್ತಿದ್ದಾರೆ ಬಚ್ಚರ ಯಾಕೋ. ಹೋಲಿಕೆ ವಿಜ್ಞಾನಗಳ ಗೊತ್ತಂಡ ಯಾನಾಗಿ ಬಂತೇನಿ ತುರುಕಾವು ಮಲ್ಪುಲೆ ಪತ್ರ మీద రీఛార్జ్ కావాలి కావాలి. ఏమ కోరవల్లి ఇట్టే నవ్వుతుండు ఇదో మాత్రం ఇచ్చాలండి అంతలే కొన్ని కౌచి మాత్రం వంచి వినిట్. ಮಸಿ ಪನ್ಪಿನ ಎಂಚಲ ಬದಲಾಗು ನಂದಿನಿ ನಚ್ಚಿನ ನಸೀಬು ಶಿವ. ಇನ್ನ ವಿಶೇಷ ಕರೆ ಬಂದಿದ್ದಂತೆ ನಾವು ಕೆಪ್ಪದ ಶಿವಣ್ಣ ಏನ್ ಗೊತ್ತುಂಟು ಶಿವಣ್ಣ ಏನ್ ಹಲವೆ ಇತ್ತಕ್ಕುಲ್ಲರಿ ನಂದಿನಿನ ನಸೀಬ್ ಎಂಚ ಚೇಂಜ್ ಆಗ್ತು ಬಂದು. ಅಯ್ಯೋ. ನಂದಿನಿ ಶಿವನು ತನ್ನ ಜೀವೊಡ್ದು ಜಾಸ್ತಿ ಮೋಕೆ ಮಲ್ತೊಂದಿತ್ತಳು. ಆಯನೊಟ್ಟು ಬಾಳ್ವೆ ಮಲ್ಪಿನ ಕನ ಕಟ್ಟೊಂದಿತ್ತಳು. ಆಯನೆ ಮದುವೆ ಆದ್ ಸುಖ ಜೀವನ ಮಲ್ಪೊಡು ಬಂದು ತನ್ನ ಜೀವನದ ಸರ್ವಸ್ವ ತ್ಯಾಗ ಮಲ್ಪರೆ ತಯಾರಾದಿತ್ತು. ಆಂಡ ಶಿವೆ ಮಲ್ತಿಂದಾದ ಕಾಸ್ತ ಆಸೆಗೆ ಗೋಡಾದು ಅಲ್ಲಿನ ವಿಠಲನೊಟ್ಟು ಕಡಬುಡಿ ಅಂಚೆತ್ತಿನ ಶಿವನೊಟ್ಟು ಬಾಳ್ವೆ ಮಲ್ಪಿನಿ ಎಂಚ ಬಂದು ನಂದಿನಿ ಮದುವೆ ಆಪಿನ ಆಸೆಯನ್ನು ಬಿಡ್ದು ವಿಷ ದೆತೊಂಡು. ಆಂಡ ವಿಧಿತ ನಿಯಮದ ಪ್ರಕಾರ ಅಲ್ಲಿಗೆ ಎನ್ನಂದೆ ಮದಿಮೆ. ಈ ತಾಂಡಲ ನಂದಿನಿ ದಾಯಿಗೆ ಸೈತಲು ಬಂದು ಒರಿಯೊರಿಗೂ ಒಂಜೊಂಜಿ ರೀತಿದ ಸಂಶಯ ಉಂಟು. ಅಂಚಂಡ ಆಲ್ ದಾಯಿಗೆ ಆತ್ಮಹತ್ಯೆ ಮಲ್ತೊಂಡಲು ಪಂದು ನಿರ್ಧಾರ ಮಲ್ತು ನಿಕುಲೆ ಉತ್ತರ ನಾಡ್ಲೆ ನಿರ್ಧಾರ ನಿಕ್ಲೆದ.